ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮತ್ತು ಎಂಚೆಲ್ಲರು ಸೌಖ್ಯಲ್ಲರು ಅಂದೇನು ಇನ್ನಿದಾದ ಗೊತ್ತುಂಡೆ ಭಾರಿ ಬರ್ಸೆ ಪುಳ್ಯ ಗಂಡನಿ ಇನ್ನಿತ ಕಂಟೆಟ್ದಾದ ಮನ್ನ ದಾಲೆಜ್ಜಿ ಇನ್ನಿಲ ಒಂಜಿ ರೆಮಿಡಿ ಅನ್ ಎಕಡೆ ಎಕಡೆ ಎಕಡ್ದ ಒಂಜಿ ಲಾಗುಡಿ ಅನ್ ಪಂದಿದ್ದದೆ ಕುಡೊಂಜಿ ರೆಮಿಡಿ ಬಂದ್ಪೆನು ದುದಾದ ಗೊತ್ತುಂಡೆ ಕೊರಿಯನ್ ಅಕಲ್ನ ರೈಸ್ ರೆಮಿಡಿ ರೈಸ್ಲ ಪೊಟ್ಯಾಟೋಲ ಭಯಂಕರ ಸೀಕ್ರೆಟ್ ರೆಮಿಡಿ ಗೊತ್ತುಂಡೆ ಅಕುಲು ಒಂದು ಡೈಲಿ ಯೂಸ್ ಮಲ್ಪುನಂಚಿನ ಒಂದೇನು ನಿಕ್ಲು ಡೈಲಿ ಇಲ್ಲ ಯೂಸ್ ಮಲ್ಪೊಲಿ ಬೊಕ್ಕ ಒಂಜಿದಾದ ಗೊತ್ತುಂಡೆ ನಿಕ್ಲು ಬಟೋಟೆಲ ಅರಿನ್ಲ ಬೇಯ್ಪದು ಮಿಕ್ಸಿಡ್ ಗ್ರೈಂಡ್ ಮಲ್ತಿ ಬೊಕ್ಕ ಐಕ್ ದಾದ ಪೂರ ಪಾಡುವೆ ಪೂರ ವೀಡಿಯೋ ತೋಚಪ್ಪವೆ ಲಾಸ್ಟ್ ನಿಕುಲು ಅವೇನು ಒಂಚೂರು ಬಾಯ್ಲ್ ಮಲ್ತುಂಡಲ್ಲ ಓಕೆ ನಿಕುಲು ಮಸ್ತ್ ದಿನ ದೀಪರಂದಾಂಡ ಯಾನ್ ಪನ್ಪೆ ಯಾಪಂದು ನಿಕುಲು ಪೂರ ಐಕ್ ಪಾಡು ನಂಚಿನ ದಾದ ಪೂರ ಯಾನ್ ಪನ್ಪೆನ ಅವು ಪೂರ ಪಾಡ್ದು ಲಾಸ್ಟ್ ನಿಕುಲು ಯೂಸ್ ಮಲ್ಪೋಡು ದುಂಬು ಅವೇನ ಚೂರು ಹೀಟ್ ಮಲ್ತದು ನಿಕುಲು ಯೂಸ್ ಮಲ್ತಾಡಲ್ಲ ಓಕೆ ಯಾನ್ ಡೈರೆಕ್ಟ್ ಯೂಸ್ ಮಲ್ತೊಂದುಲ್ಲೆ ದೆಪನ ಆಲ್ರೆಡಿ ಯಾನ್ ಅರಿಲ ಪೊಟೊಟೊ ಎಲ್ಲ ಯಾನ್ ಬಾಯ್ಲ್ ಮಲ್ತಿದೆ ಅಂಚ ಯಾನ್ ಒಂಜಿ 2 ದಿನದ ಮಟ್ಟಿಗೆ ಮಲ್ತಿದ್ದೀನಿ ನಿಕುಲು ನೇನು ಮಸ್ತ್ ದಿನ ಯೂಸ್ ಮಲ್ಪೊಡು ಅಂದ ಲಾಸ್ಟ್ಗೆ ಪೂರ ಆಯ್ಬೊಕ್ಕ ಮಾತ ಎಂಜಿನ ಪೂರ ಪಾಡೋಡು ಅವೇನು ಪೂರ ಪಾಡ್ದಾಯ್ಬೇಕು ಒಂಜಿ ಚೂರು ಹೀಟ್ ಮಲ್ಪಲಿ ಹೀಟ್ ಮಲ್ತದು ನಿಕುಲು ಫ್ರೀಸರ್ ಇಡ್ತು ಫ್ರಿಜ್ ಇಡ್ತೀಲಿ ಫ್ರಿಜ್ ಇಡ್ದಿದ್ದು ನಿಕುಲೆ ಯೂಸ್ ಮಲ್ಪೊಲಿ ಮಸ್ತ್ ದಿನ ಓಕೆ ಡೈಲಿ ನೈಟ್ ಜಪ್ಪೊಡ್ದುಂಗು ಪಾಡ್ದಿಲ್ಲ ನಿಕುಲು ಈಗ ಜಪ್ಪುಲ್ಲೆವೇನು ಓಕೆ ಬಲ್ಲೆ ಇನಿ ಪೋಯಿ ಸ್ಟಾರ್ಟ್ ಮಲ್ಪುಗ ನಮ ಇನಿ ಒಂಜಿ ಹೋಮ್ ಮೇಡ್ ರೆಮಿಡಿ ರೆಡಿ ಮಲ್ಪುಗ ಒಂದು ಕೊರಿಯನ್ ಸೀಕ್ರೆಟ್ ರೆಮಿಡಿ ಅಂಚ ನಮ ಇನಿ ಟ್ರೈ ಮಲ್ಪುಗ ಯಾನು ಮೂಲು ಸೋನಾ ಮಸೂರಿ ಅರಿದೆ ತೊಂದೆ 1 ಟೇಬಲ್ ಸ್ಪೂನ್ ಪಾಡಿಗೆ ಕುಡೊಂಜಿ ಟೇಬಲ್ ಸ್ಪೂನ್ ಪಾಡ್ಗ 2 ಟೇಬಲ್ ಸ್ಪೂನು ಯಾನು ಸೋನಾ ಮಸೂರಿ ಅರಿದೆ ತೊಂದೆ ನೆಕ್ಕೊಂಜಿ ಅದಾತ ಒಂಜಿ ಯಾನು ಬಟಾಟೆದೆ ತೊಂದೆ ಪೊಟ್ಯಾಟೊ ಮುಂದೇನು 4 ಕಟ್ಟು ಮಲ್ತದ್ದು ಅರಿ ತೊಟ್ಟಿಗೆ ಬೇಯರು ದೀಕ ಅರಿನು ಜಾಸ್ತಿ ಲುಂಬೆರೆ ಪೋಚಿ ಒಂಜಿ ಸಲ ಲುಂಬುಂಡ ಯಾವಡು ಜಾಸ್ತಿ ಲುಂಬೆರೆ ಬೆಲ್ಲಿದೆ ಪಂಡ ಇಟ್ಟು ತಲ ಇತ್ತುಂಡ ಮಿನಿ ಒಂಜಿ ಸತಿ ಸೋಕುಡು ಲುಂಬುದು ದೆಪ್ಪುಲೆ ಗೊತ್ತಂಡತ್ತೆ ನೀನು 4 ಕಟ್ಟು ಮಲ್ಪುಗ ದೆಪ್ಪಂಡ ಅರಿ ತೊಟ್ಟಿಗೆ ಬೇಯರೆ ದೀಪೇನು ಬೇತೇನೆ ದೀಪುಜಿ ಚೋಲಿ ಸಮೇತ ಪಾಡುವೆನು ಓಕೆ నేను ಬೇಯರು ದೀಕ ಸಮ ಬೇಯೋಡುಂದು ಯಾನು నేను ಕುಕ್ಕರ್ ಬೇಯರದಿ ಒಂದುಲ್ಲ ನೀರು ತೂಲೆ ಇಂಚ ಬೇಯ್ತುಂಡು ತೂಲೆ ಓಕೆ ಇತ್ತೊಂದು ಬೇಯ್ದಿನಿ ನೆಕ್ಕ ಪಾಡ್ಗ ಮಿಕ್ಸಿಗೆ ಸಣ್ಣ ಒಂದಾವಡು ಗ್ರೈಂಡ್ ಆವಡು ಓಕೆ ನೀ ಎಲ್ಲಿಯ ಬೌಲ್ದೆ ತೊಂದೆ ಒಂದು ಮೈಪುಗ ಒಂದು ನಿಕ್ಕುಲು ಅರಿಪೆರ್ಲ ಅರಿಪೋಲಿ ದೇಪಂಡ ಕೊಜಂಟಿಲಾಗ ಇತ್ತಂದ ಯಾನು ಅರಿಪುಜಿ ಡೈರೆಕ್ಟ್ ಪಾಡುವೆ ಈ ತಿಕ್ನೆಸ್ ಉಪ್ಪುಡವೆ ಈತ್ ಇತ್ತೆ 1 ಟೇಬಲ್ ಸ್ಪೂನ್ ನೆಟ್ಟು ಕೊಕೊನಟ್ ಆಯಿಲ್ ಪಾಡೊಂದುಲ್ಲ ಕೊಕೊನಟ್ ಆಯಿಲ್ ಸ್ಕಿನ್ಗೆ ಭಾರಿ ಎಡ್ಡೆ 1 ಟೇಬಲ್ ಸ್ಪೂನ್ ಕಾರ್ನ್ ಫ್ಲೋರ್ ಜೋಳದ ಹಿಟ್ಟು ಓಕೆ ನೆಕ್ ಪಾರ್ದು ಮಿಕ್ಸ್ ಮಲ್ಪೊಡು ಸರಿ ಮಿಕ್ಸ್ ಮಲ್ಪೊಡವೆ ಗಂಟು ಪರೆಯಲ್ಲಿ ಓಕೆ ಈ ತಿಕ್ನೆಸ್ ಬರೋಡು ಕಾರ್ನ್ ಫ್ಲೋರ್ ಪಾಡ್ದ ಇವಕ್ಕ ಸರಿ ಮಿಕ್ಸ್ ಮಲ್ಪೊಡು ಇಂಚ ಒಂಜಿ 2 ಡ್ರಾಪ್ಸು ಲೆಮನ್ದ ಜ್ಯೂಸು ಯಾವು ಎನ್ನ ಡ್ರೈ ಸ್ಕಿನ್ ಅಂಚೆ ಪಾಡುಜಿ ನಿಕನ ಆಯಿಲಿ ಸ್ಕಿನ್ ಅಂಡ ಒಂಜಿ 1/4 ಟೇಬಲ್ ಸ್ಪೂನ್ ಪಾಡ್ಲಿ ಸೋಕು ಬೀಟ್ ಮಲ್ಪುಲೆ ಬೀಟ್ ಮಲ್ತದು ಅಪ್ಲೈ ಮಲ್ತದು ಫೇಸ್ಗೆ ಯಾನ್ ಫಸ್ಟ್ ಕೈಗೆ ಅಪ್ಲೈ ಮಲ್ಪುವೆ ಕೈಗೆ ಅಪ್ಲೈ ಮಲ್ತದು
ಒಂದು 20 ನಿಮಿಷ ಬಿಡೋಡು. 20 ನಿಮಿಷ ಬಿಡ್ದು ನಮ್ಮ ವಾಶ್ ಮಲ್ಪುಗ. ಓಕೆ ಇತ್ತೆ ನನ್ನ ಕೈಗೆ ಅಪ್ಲೈ ಮಲ್ಪೆ 20 ನಿಮಿಷ ಬಿಡ್ದು ವಾಶ್ ಮಲ್ಪೆ. ಓಕೆ ಓಕೆ ಅಪ್ಲೈ ಮಾಡ್ತಿದ್ದು 20 ನಿಮಿಷ ಹೊರತು ಬೊಕ್ಕ ನಿಕ್ಲೆಗ್ಯಾನು ತಚಪವೆ. ಓಕೆ ಒಂದು 20 ನಿಮಿಷ ಆಂಡ್ರಿ ನಾನೈತೆ ಒಂದು ರಿಮೂವ್ ಮಲ್ಪ ಹೊಡೆದು ಅಂತ ಮಸಾಜ್ ಮಲ್ಪುಗ. ವಾವ್ ಇವತ್ತು ಡಿಫ್ರೆನ್ಸ್ ಉಂಟು. ಈ ಇಂಚಿದ ಮೇಯ್ತ ಸ್ಕಿನ್ಗಳ ತೂಲೆ ಇವತ್ತು ಡಿಫ್ರೆನ್ಸ್ ಉಂಟು ಒಂದು. ವಾವ್ ಒಂದು ಮಾತ್ರ ಡೈಲಿ ಅಪ್ಲೈ ಮಲ್ಪೊಡವೆ ನಿಕ್ಲು ವಾರ ಮಲ್ತದ್ದು 1 ವಾರ ಯೂಸ್ ಮಲ್ಪೊಲಿ ಫ್ರಿಜ್ ಇರ್ದಿಂದ ತೂಲೆಂದೆ ಇಂಚಿದ ಸ್ಕಿನ್ಗಳ ಈ ಮೇಯ್ತ ಸ್ಕಿನ್ಗಳ ಏತು ವ್ಯತ್ಯಾಸ ಉಂಡು ತೂಲೆ. ಒಂದು ಡೈಲಿ ಅಪ್ಲೈ ಮಲ್ಪೊಲಿ ತೂಲೆ ಏತು ಶೋಕ ಒಂದು ಕೈ ತೂಲೆಗೆ ಒಂದು ಕೈ ತೂಲೆ ಓ ಡಿಫ್ರೆನ್ಸ್ ಗೊತ್ತಾಪ ನಿಕ್ಲೆಗೆ. ಹಾಂ ಒಂದು ವಾರ ಫಸ್ಟ್ ಟೈಮ್ ಪಾಡುನು. ಓಕೆ ನಿಕುಲ ಟ್ರೈ ಮಲ್ಪುಲೆ.